ಇನಿ ಈಗಲೂ ಈ ಕಾರ್ಯಕ್ರಮಗೂ ಮೀನಾಯಿ ಪೂಜಾರಿನ ಈ ಕಾರ್ಯಕ್ರಮಗೂ ಇನ್ನು ಉತ್ತರ ಕನ್ನಡ ಕಾರ್ಯಕ್ರಮ ಮಾತಾಡಬಹುದು ಒಂದು ಇನ್ನು ಉತ್ತರ ಕನ್ನಡ ಇಂಚ ಈ ರೀತಿದು ಈ ಸಾಧಾರಣ ಸುಮಾರು ವರ್ಷ ಬೊಕ್ಕ ಒಲ್ಲ ತೂತ್ಕಾಂಡ್ ನಾವೆಂಡ ಬೇತೆ ಬೇತೆ ರೀತಿದು ಒಂದು ಮಲ್ಪುರತ್ತಂದೆ ಉತ್ತರ ಕನ್ನಡ ಮಲ್ಪುರತ್ತಂದೆ ಆಂಡ ಇಲ್ಲಡೆ ಅವತ್ತಂದೆ ಈ ತೂದು ಪರೆಯಾರು ಪಿರಡ್ದು ಆ ಧೂಪದಲ್ಪ ಮತ್ತು ಎಂಚಿನ ಮಾತ್ರ ದುಂಬುದ ಕಾಲೋಡು ಎಂಚಿನ ಮಾತ್ರ ಮಲ್ತೋಗ್ತಾರೆ ಅವೇ ರೀತಿ ಆ ಕ್ರಮೊಟ್ಟೆ ಇನಿ ಮಲ್ತ ಬಂಡ ಸಾಧಾರಣ 10 ವರ್ಷ ಬೊಕ್ಕ ಈ ಟೈಪದ ಒಂದು ತೂತು ಅಂಚ ಇನ್ನು ಮೀನಾಯಿ ಪೂಜಾರು ಬಾರಿ ಎಡ್ಡೆన్నారు ದಯವಂಡ ಒಂದು ಗುರ್ಕರ ಇಲ್ಲನ್ನ ಅಂಡ ಬಾಪು ಪೂಜಾರನ ಮಗೆ ಮೀನಾಯಿ ಪೂಜಾರು ಅಂಚೆ ನೀನು ಜೋಕಲ್ ಅಂಚೆನೆ ಮತ್ತೆ ಪ್ರತಿಯವರಿಲ್ಲ ಈ ಇಲ್ಲ ಕೊಂಚ ಘನತೆ ಗೌರವ ದುಂಬುಡ್ ಬೊಕ್ಕಲ್ ಇತ್ತಂಚ ಅವನು ಬಾಪು ಪೂಜಾರ ಕಾಲೋಡು ಹಿಂಗೆಲ್ಲ ಗರುಡಿ ಇದು ಉಪ್ಪಾರ ಅದನ್ನ ಅಡೆ ಬರ್ತನಲ್ಲ 6 ಬತ್ತಿರ ನನಗೆ ಭಾರಿ ಜನಕ್ಕೆ ಭಾರಿ ಮೋಕೆ ಬೊಕ್ಕ ಅರ್ಧಲ್ಲ ಜೋರು ಮಲ್ಪನಾರತ್ತು ಇದೆ ಜೋರು ಮಲ್ತದ್ದು ಪಾತ್ಯಂಚ ಮನುಷ್ಯರತ್ತು ಅಂಚೆನೆ ಅರ್ಧ ಮಗೇಲ ಅಂಚೆನೆ ಮೀನಾಯಿ ಪೂಜಾರ್ಲ ಅಂಚೆನೆ ಆ ರೆಡ್ಡ ಮನುಷ್ಯಲ್ಲ ಅಂಡ ಮನುಷ್ಯಗೆ ಈ ಎಪ್ಪ ಅನ್ನೆಲ್ಲ ಈ ಮರಣ ಬಂತನ ಉಂಡು ಎಡ್ಡೆನಾಗ್ಲಿಲ್ಲ ಉಂಡು ಪಡ್ಕೆನಾಗ್ಲಿಲ್ಲ ಉಂಡು ಅಂಡ ಎಡ್ಡೆ ಕೆಲಸ ಮಲ್ತದ್ದು ಅಂತ ಎಡ್ಡೆ ಕೆಲಸ ಮಲ್ತದ್ದು ಬದುಕಿನ ಐಕ್ ಬೊಕ್ಕ ಪೂಜಾರ ಉಂಡು ಮೀನಾಯಿ ಪೂಜಾರ ಅಂತ ಜನ ಇನ್ನು ಮಲ್ಪೊಡೋದು ಅಂಡ ಬಾರಿ ಕಷ್ಟ ಅಂಚ ಇನ್ನು ಯಾರ ಜೋಕುಲು ಉಳ್ಳೇರು ಅಂಚ ಯಾರನ್ನ ಮೆಗ್ಗೆ ವಲಯ ಉಳ್ಳೇರು ಮೆಗ್ಗೆ ಉಳ್ಳೇರು ಅಂಚ ಇಲ್ಲದ ಕುಟುಂಬದಾಗಲು ಉಳ್ಳೇರು ಒಂಜಿ ಅಗಲ ಕುಟುಂಬ ಉಂಡ ಕೂಡು ಕುಟುಂಬ ಮಾತ್ರ ಎಲ್ಲ ಆಗಲು ಒಟ್ಟು ಕುಪ್ಪನ ತಂದೆ ಇನಿತ ಕಾಲೋಡು ಬೇತೆ ಬೇತೆ ಇಲ್ಲು ಮಲ್ತು ತುಪ್ಪನ ತಂದೆ ಇನಿ ಆನೊಟ್ಟದಲ್ಕ ಒಲ್ಲ ಪೂಜೆ ಇಜ್ಜೇರು ಇನಿ ನಿಜವಾದ ಅಂಡ ಮಗಳು ಮೆಗ್ಗೆ ಬೆಲೆ ಸುಮಾರು ಜನ ಒಂದೇ ಇಲ್ಲಡುಲ್ಲೇರು ಕೆಲದಗಲಾದ ಅಲ್ದೇ ಕೆಲದಗಲಾದ ಮಲ್ಲ ಕುಟುಂಬ ಉಂಡಲ್ಲ ಇನ್ನು ಗುರ್ಕರ ಇಲ್ಲ ಅಂಡ ಅಗಲು ಬೇತೆ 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 ಇಲ್ಲನ್ನು ಮತ್ತೆ ಕಟ್ಟ ಅಂದ ಆನೊಟ್ಟದಲ್ಲ ಅಂತದ್ದು ಈ ಕೂಡು ಕುಟುಂಬ ಇನ್ನು ಈತ ಜನ ಒಟ್ಟು ಗುಪ್ಪನ ಮಲ್ಲ ಸಂಗತಿ ಇನ್ನು ಮೀನಾಯಿ ಪೂಜಾರರು ಸಾರ್ವಜನಿಕ ಜೀವನ ಇನಿ ಹೈಸ್ಕೂಲ್ ಪರ್ಯಾವ ಮಲ್ತನಂತರ ಹೈಸ್ಕೂಲ್ ಆರು ಸ್ಥಾಪಕ ಮೆಂಬರಾದ್ಲು ಉಳ್ಳೇರು ಅವೇ ರೀತಿ ಎಂಗೆಲ್ಲ ಗರುಡಿನ್ನು ಇನಿ ಗರುಡಿ ಮೂಲ ಎದುರಿ ಗರುಡಿ ಉಂಡು ಆ ಗರುಡು ಆರು ಬಾಪು ಪೂಜಾರಿನ ಕಾಲೋಡ್ದು ಬತ್ತಿನ 5 ಬೊಕ್ಕ 6 ಜೋಕುಲು ಮೀನ ಪೂಜಾರರು ಅತ್ಲಾಂಡ ಬಾಕಿದ ಮೆಗ್ಗನಗಳು ಮೊದಲು ಸೇರಿದು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳು ಆಗಲು ಒಂಜಿ ಮುತುವರ್ಜಿದ ಮಲ್ತಿನ ಬೇಲೆ ಬೊಕ್ಕ ಆಗಲು ಈ ಊರ್ದ ಗುರ್ಕರ ಗುರ್ಕರ ಇಲ್ಲ ಒಂದು ಏರ್ನ ಅಂಚೆ ಪುನಗ ಗರುಡಿ ಉಪ್ಪಡು ಹೈಸ್ಕೂಲ್ ಉಪ್ಪಡು ಅತ್ತನ ಸಾರ್ವಜನಿಕ ಒವೇ ಕಾರ್ಯಕ್ರಮ ಇತ್ತಿನಲ್ಲ ಇನ್ನು ಆನಿಟ್ಟುದಾಗಲು ಮೆಗ್ಗೆ ಫಲ ಏರಾಣಲವರಿ ಅಣ್ಣ ಕಾರ್ಯಕ್ರಮ ಭಾಗವಹಿಸ ಭಾರಿ ಕಮ್ಮಿ ಅಂಚ ಇನ್ನು ಮೀನಾಯಿ ಪೂಜಾರಿ ಎಂಕಲದ ಇಜ್ಜೇರದ ಅಂಡಲ್ಲ ಎಂಕಲೊಟ್ಟಿಗೆ ಇಜ್ಜೇರದ ಅಂಡಲ್ಲ ಆದ ಆತ್ಮಗೂ ದೇವರ ಆರೋಗ್ಯ ಆದ ಆತ್ಮಗೂ ಶಾಂತಿ ಕೊಡು ಬಂದು ಬಂಡದು ಎನ್ನೆರಡು ಪತ್ತೆ ಮುಕ್ತಾಯ ಮೀನಾಯಿ ಪೂಜಾರಿ ಎಂಕ್ಲು ದುಂಬುಡ್ ಮಕ್ಕಳನಿ ಬಾರಿ ಫ್ರೆಂಡ್ಶಿಪ್ ಉಡಿತ್ತ ಇನ್ನಿಲ್ಲ ಮುರಣ್ಲೆ ಏನು ಬತ್ತಿತ್ತೆ ಬಂದ ಲೇಟ್ ಆನ್ಲೈನ್ ಬಾರಿ ಒಂದು ಯೋಗ ಆತಂದು ಎಂಕ್ಲು ಬಂಡ ಓಲ್ಡ್ ಸ್ಟೂಡೆಂಟ್ ಓಲ್ಡ್ ಯುವಕ ಮಂಡಲ ಮಲ್ತಿತ್ತ ಐಟು ಆರ್ನಾಗ ಅಲಟ್ಟೆ ಅಂಡಿ ಅಧ್ಯಕ್ಷ ಕೊಡುದು ಕೇಪುಲ್ ರಘುಶೆಟ್ಟಿ ಮಗಳು ತಾಂಡ ಬಗ್ಗೆ ಎಂಕ್ಲು ಅರೇನೆ ಮಲ್ತ ಅಧ್ಯಕ್ಷಂದು ಅದು ಸಿಂಚ ರಾತ್ರಿ ಕೆಲವು ಸಮಯ ಆರ್ನ ಮೆಗ್ಗನಕಲಾಡು ಆರ್ನ ಪರ್ ಬಾಬಾ ಪೂಜಾರಿ ಆಡು ಎಂಕ್ಲು ಬಾರಿ ಆನು ಅರೆ ಬತ್ತು ಕಾರ್ ಬತ್ತದ ಪೋಪಿದೆ ಅಂಚೆ ಬಾರಿ ಸಂತೋಷ ಇನ್ನಿತ್ತ ಈತು ಬದ್ದೆ ಅಂತ ನೊಟ್ಟು ಎಂಕ್ಲು ಬತ್ತದ ಇತ್ತು ಇಡ್ಸ ಆರ್ನ ಆತ್ಮಗೂ ಶ್ರದ್ಧೆ ಅಂತ ಹೇಳ್ಕೊಡು ಮೀನಾಯಿ ಪೂಜಾರಿನ ಇನ್ನು ಬಂದಂತ ಉತ್ತರ ಕ್ರಿಯೆ ಆತ್ಮ ಮರಣಿ 13 ದಿನ ದುಂಬು ಕಾರಣ ಆತ್ಮ ದೇವರ ಸೊನ್ನದು ಇಂತನೇ 5 ದಿನ ತಾನಿ ಬೂದಿ ಪ್ರದಕ್ರಮ ಬಂತ 5 ಇನ್ನು 13 ದಿನ ಉತ್ತರ ಕ್ರಿಯೆಗೆ ದುಂಬುದ ಕ್ರಮಟು ಆ ಕ್ರಮಟು ಮಲ್ತಂತಾನೆ ಅವೇ ಕ್ರಮಟೆಗಳು ಕಂಗು ನಿಲ್ಪಡ್ದು ನೀರೇ ಮಲ್ತದ್ದು ಕೆಲಸ ಮಾಡ್ಕೊಂಡು ಕಾರ್ಯಕ್ರಮ ಇಂತನೇ ಕೋಡ ಬೈಯಾಗಿ ತಲುಪು ನಂಜೊಂದು ಆ ಕ್ರಮಟು ದುಂಬುದ ಕ್ರಮಟು ತಲುಪು ಮಾಡ್ತದ್ದು ಈ ಕಾಂಡೆ ಮತ್ತು ಸ್ವಲ್ಪ ನೀರಲ್ಲಿ ಕಟ್ಟಿನ ಕ್ರಮ ಉಂಟು ಆ ಕ್ರಮ ಮಾಡ್ತ 5 10 ಗಂಟೆಗೆ ಕಂಗು ನಿಲ್ಪಟ್ಟು ಕಂಗು ಕಟ್ಟ ಮಲ್ಪ 5 ಮೊದಲು ಕಟ್ಟನ ಈ ವಿರಾಟ್ ಯೋಜನೆಂಚಿನ ಈ ಕಂಗು ನಿಲ್ಪುಣ್ಣ ಕ್ರಮ ಭಾರಿ ಪುರಾತನ ನಡ್ತು ಬೈದು ಎಂಕಲ ಇದೆ ಹಾಕ್ಲೇದು ಅವೇನು ಎಂಕಲ್ಲ ಕಲ್ತದ್ದು ಇಂಥ ದಿನಟ್ಟು ಎಂಕಲ್ಲ ಅರೆಗಳ ನಿಂತೇನೆ ಮಲ್ಕೊಂಡು ಆಸೆ ಅದನ್ನ ಯೋಗಗಳ ಅದನ್ನ ಮೆಕ್ಕಿನಕ್ಲೆಲ್ಲ ಆಯ್ತಂದು ಅದೇ ಪ್ರಕಾರ ಅಕ್ಕಲು ಪಂಡ್ಲಕ್ಕನೇ ಈ ಕ್ರಮ ಮಲ್ತ ಈ ಕ್ರಮ ಇತರ ಕಾಲೋಡು ಭಾರಿ ಹಿರಿಯ ಬರುಂಡು ಯಾಕಂದ್ರೆ ಮಲ್ಪನ ಕಲಜಿ ನಾನು ಮಲ್ಪನ ಕಲಜಿ ಎಂಕಲೇನಿ 2-3 ಜನ ಅಲ್ಲ ಎಂಕಲು ಎಂಕ್ಲೇಟ್ ನಂತರ ಈ ಕೆಲಸ ಅದನ್ನು ಅಣ್ಣ ದೊಡ್ಡನಕ್ಕಳು ಬರ್ತಿನ ಕೆಲಸ ಶುರುವಾಯಿನ ಬೊಕ್ಕ ಈ ಕೆಲಸ ಭಾರಿ ಪಿರಬಹುದು ದಿನಟ್ಟು ಕಾಣೆ ಬರ್ತದೆ ಎಂಕಲು ಒಂಜಿ ತಲ್ಪ ಮಲ್ಪನ ಕ್ರಮ ಉಂಡು ಅವೇನು ಕಾಯ್ಕರ್ಮುಡ ಕಟ್ಪಾರೆ ಐಕೆ ತಲ್ಪ ಮಲ್ತದ್ದು ಕಾಯ್ಕರ್ಮುಡ ಅಕ್ಕಲ ಕುಟುಂಬದ ಕೂಡ ಕಟ್ಪಾದು 5 ಬೊಕ್ಕ 10 ಗಂಟೆ ಆನಾಗ ಈ ನೀರು ತಿನ್ನ ಕ್ರಮ ಉಂಡು ಅಥವಾ ಉಲಾಯ್ದು ಮೂಜಿ ನೀಲ ಮಲ್ತದ್ದು ಮೂಜಿ ನೀಲಿಟ್ಟು ಐಟು ನೀರು ಉಲಾಯಿ ಚೆಂಬುಡು ನೀರು ದೀದು ಅದನ್ನ ಈಗಿನ ಬಂಗಾರ ಉಂಡ ಅವೇನು ಪೂರ ದೀದು ಅಲ್ಪ ಸುಡಾಡು ದೀಜು ತೋಜಾದು 5 ಬೊಕ್ಕ 8 ಇಂದು ಬೇಲೆ ಶುರು ಹಾಕೊಂಡು ಸ್ವಲ್ಪ ಈ ಕಂಡು ನಿಲ್ಕೊಂಡು ಇಂದು 2 ದಿನ ತುಂಬೆ ಬರ್ತದೆ ಎಂಕ್ಲು ಬೇಲೆ ಮಲ್ಪ
ಐದು ಒಕ್ಕ ಇನಿ ಕಾಂಡ ಬತ್ತೈಕ್ ಫುಲ್ಲು ಮಾತಕ್ಕೆ ಕುಂಟುಬಾರ್ದು ಐದು ಸರ್ಪ ಮಲ್ಪುನು ಐದು ಸುತ್ತ ಬೇಲಿ ಮಲ್ಪುನು ಐಕೆ ಪೀಲ್ ಸುತ್ತ ಕಟ್ಟಂಡು ಕುಕ್ಕ ತಪ್ಪ ಕಟ್ಟಂಡು ಐದು ಒಕ್ಕ ಐಕೆ ರೆಡ್ ತಾರಾಯಿ ಗಡಿ ಕಟ್ಟದು ದೀಪದಿ ಹೊರಂಡು ಅಂಜ ಒಂಜಿ ಕರ್ಮುಡ ಒಂಜಿ ಕೈಯಲ್ಲಿ 4 ತಾರಾಯಿ ಅವತ್ತ ಸುತ್ತ ಕಟ್ಟಂಡು ಗುರ್ಕರೆಲ್ಲ ಕ್ರಮ ದುಮ್ಮುದ ಅದೇ ಕ್ರಮ ಮಲ್ತದ ಬೊಕ್ಕ ಎದುರು ಒಂಜಿ ನಿಶಾನಿ ಉಂಡು ಅವು ಸಿರಿ ಕಂಗಗೆ ಒಂಜಿ ಕುಂಟು ಕಟ್ಟುನ ಅವು ನಿಶಾನಿ ಮಾಡುದು ಅವು ಪುರಾತನ ಮಲ್ತಂಡು ಅಂಚೆನೆ ಮಲ್ತ ಆ ಕ್ರಮಟ್ಟು ಇನಿ ಯಾರನ್ನ ಬೇಲೆ ಒಂಜಿ ಪೊರ್ಲುಡು ಮಲ್ದ ಸಂಸಾರದ ಹಾಡು ಕುಟುಂಬದ ಊರ್ದಕ್ಕೆ ಬಾರಿ ಕೊಟ್ಟದ ಕೆಲಸ ತೋಜಿಬೇಕು ಅಂಚಾದ ಬಿನಾಗ ನನ್ನ ಮಿತ್ತಗಳ ಇಂಚಿತ್ತಿನ ಕೆಲಸಗಳು ಅವತ್ತ ಮಲ್ತೊಂದಿಪ್ಪಾಡು ಜನಕ್ಕಲಂತ ಪುದಾರು ಹೊರ್ತನಾಡು ಎಂಕ್ಲು ಪಂಡ ಬಿಲ್ಲವೇರ್ನ ಮಾತ್ರ ಕಸುಬು ಅನ್ಪನು ಬಿಲ್ಲವೇರ್ನ ಕುಲ ಕಸುಬು ಎಂಕಲು ಉಂದೆ ಎಂತ ಮಾತ ಬೇಲೆಲ್ಲ ಎಂಕಲು ಸಮಯ ಸರಿಯಾದ ಮಲ್ತು ಕೊಟ್ಟಿನ ಹತ್ರ ಎಂಕಲು ಎನ್ನ ಮಿತ್ತಂಜಿ ಭಾರಿ ಅಭಿಮಾನದ ಇದ್ದಾರೆ ಕೂಡ ಅಂಚಾದ ಬಿನಾಗ ಎಡ್ಡೆ ಕೆಲಸ ಮಲ್ದ ನನ್ನ ಮಿತ್ತಿಗೆ ಇಂಚೆನೆ ನಡಪಾಡು ಬಂತೇನೆ ಎಂಕಲ ಅಭಿಪ್ರಾಯ ಮುಖ್ಯವಾದ ಅಲ್ಪ ಒಂಜಿ ನೀರಿನಲ್ಲಿ ದೀನಿ ಅಲ್ಪ ಪೊಂಜೋ ಕುಟುಂಬದಕ್ಕಲು ಅರ್ನ ಜೋಕುಲು ಮಾತೆಲ್ಲ ಪೊಂಜೋಗೆ ಅಂಜಿ ಅವಕಾಶ ಉಂಡು ಅಲ್ಪ ದುಮ್ಮದ ಕ್ರಮಟ್ಟು ಅಲ್ಪ ಪೊಂಜೋಲು ಮಾತ್ರ ಅವರ ಅರಿ ಪಾಠನ ಕ್ರಮಂಡು ಅವೇನು ಅರಿ ಮೂಜಿ ಜನ ಪತ್ತೊಂಬೋದು ಅವೇನು ಒಂಜಿ ಕುದ್ಪೇಡು ಅರಿ ಅರ್ಕಂದೆತ್ತದು ಕಂತದು ಐಕೆ ಬೆಲ್ಲ ತಾರಾಯಿ ಪಾಡ್ದು ಮುರೆತ್ತದು ಅವೇನು ಒಟ್ಟು ಮಲ್ತು ಕೊರಪ ಅವೇನು ಒಕ್ಕ ಕೂಡ ಪೊಂಜೆ ಕುಣಸಕ್ಕೆ ಅರಿ ಪಾಡಿನ ಕ್ರಮ ಉಂಡು ಅವೇನು ಪೂರ ಪಾಡ್ದಾದು ಐದು ಒಕ್ಕ ಅವೇನು ಪೂರ ಕಟ್ಟದು ಅವೇನು ಅಲ್ತದ್ದು ಪಿದಾಟ ಉಂಡು ಪಿದಾಟ್ನಾಗ ಅವೇನು ಪೂರ ಪಲ್ಲಕ್ಕಿ ಹಿಡ್ದಿದ್ದು ಪಲ್ಲಕ್ಕಿದ ಮುಖಾಂತರ ಅವೇನು ಎದುರು ತಲುಪದ ನೀರು ಪತ್ತೊಂದು ಬರ್ತದೆ ಶುದ್ಧ ಮಲ್ಪನ ನೀರು ಪತ್ತೊಂದು ಬರ್ತದೆ ಇದೇ ಮುಟ್ಟ ಅಲ್ಲ ಬರ್ಪ ಮೂಲ ಪೂರ ಕ್ರಮಟ್ಟು ಮಲ್ತದ್ದು ಮುಲ್ಪ ಹರೀನು ಪೂರ ನೀವು ಕುಟುಂಬದ ಸಂಸಾರ ಜೋಕುಲು ಬಾಲೆಲು ಮಾತೆಲ್ಲ ಸೇರಿದ ಹರೀನು ಮುಳುವುದು ಪಾಡಿನ ಕ್ರಮಂಡು ಅವಿನ ಪಾಡ್ದಾದ ಮೂಲ ಪೂದೀದು ಪೂ ಪಾಡ್ದು ಆರತಿ ಮಲ್ತದ್ದು 5 ಒಕ್ಕ ಮುಲ್ಪ ಮಾತೆ ಅಡ್ಡಬಹುದು ಅರೇನು ಸ್ಮರಣಿಕೆ ಮಲ್ತದ್ದು ಮುಲ್ತದ್ದು ಕಾಯಿ ಕರ್ಮಣ ಬರ್ತದೆ ಇವರಂಡು ಕಾಯಿ ಕರ್ಮಣ ದೀಪಿನಿ ಊದ್ಬತ್ತಿ ತೋಜವನು ಆರತಿ ಮಲ್ಪ ಐದು ಪಕ್ಕ ಮುಲ್ತದ್ದು ಸೀದಾ ಜಾಲು ಹೋಗ್ತೀನಿ ಜಾಲು ಹೋದು ಅಲ್ಪ ಮಾತ ಕುಟುಂಬದಕ್ಲೇನು ಬೇತೇನೆ ಅಂತ ಅವರಂಡು ಊರದಕ್ಲೇನು ಬೇತೇನೆ ಅಂತ ಅವರಂಡು ಒಂಜಿ ಮೇಯ್ಕ್ ತೆನ್ಕಾಯಿ ಮೇಯ್ಕ್ ಇಲ್ಲದಕ್ಲೇನು ತಂಡ ಬಡ್ಡಾಯಿ ಮೇಟ್ ಬೆಳಕಾಯಿ ಮೇಟ್ ಊರದಕ್ಲೇನು ಉಂಟದು ಅಲ್ಪ ಒಂಜಿ ಕ್ರಮೋಟು ಉಂಟದು ಅಕ್ಲಿಗೆ ಕ್ರಮೋಟು ಶುದ್ಧ ತಲುಪು ಉಂಡು ಆ ಶುದ್ಧ ತಲುಪುನು ಹರಿ ತಾರಾಯಿ ಬಚ್ಚಿರ ಬಜ್ಜಿ ಬೊಕ್ಕ ತೀರ್ಥ ಪೂರ ದೀದು ಅಲ್ಪ ಎಂಕಲು ಮೂಜಿ ಸುತ್ತು ಮುಟ ಒಂದು ವರೆಂಡು ಗ್ರಾಮದಕ್ಕೆಲ್ಲ ಐದಕ್ಕ ಕುಟುಂಬದಕ್ಲೆ ಪೂರ ಹರಿ ತಾರ ವರೆಂಡು ಐದು ಒಕ್ಕ ಎಂಕಲು ಮಾತಾಡವು ಗ್ರಾಮದ ಕಳಿಕೆಯಿಂದ ಶುದ್ಧ ನೀರು ತಲುಪ ಪಂಪನ ಒಂಜಿ ಕ್ರಮ ಉಂಡು ಆ ಶುದ್ಧ ನೀರು ತಲ್ತಿನೇದೋಕ ಅಕ್ಲೇನು ಮಾತ ಒಟ್ಟುಗಾದು
ಅಕ್ಲಡೆ ಒಂದು ತಾರಾಯಿ ಕೊರಪ ತೆಪ್ಪುದ ಆ ತೆಪ್ಪುದ ತಾರಾಯಿ ನನ್ನ ದೋಷ ನನ್ನ ಐಟು ಇಂತಾಡೊಂದು ಐದು ತೇನು ತೂದು ಐದು ಬೋಟ್ ಪಿರಿಗಟ್ಟು ಮಲ್ಕೊಂಡು ಬಂದ ಈ ಕ್ರಮ ಉಂಡು ಅಂಚೆ ತಾರಾಯಿ ಕೊಟ್ಟು ಶುದ್ಧ ಮಲ್ತದೆ. ಮನಂದ ಜನಕ್ಕೆ ಆನೆಟ್ಟುದ ಇಲ್ಲಾಡು ಸ್ವರ್ಗಸ್ಥರಾಯರು ಅಂಚನೆಯ ಸ್ವರ್ಗಸ್ಥರಾಯರು ಅದೇನು ದಾನ ಮಲ್ತದ 5ನೇ ದಿನ ತಾನೇ ದೂಲಪದ ಕ್ರಮ ಮಲ್ತರು ಅಂಚನೆ ಇನ್ನು 13ನೇ ದಿನ ತಾನೇ ಪಿಂಡ ಪ್ರದಾನ ಅಂಚನೆ ದುಂಬುದ ಕ್ರಮ ಪ್ರಕಾರ ಪೂರ ಸಂಪ್ರದಾಯ ಮಲ್ತದು ಅದನ್ನ ಪೂರ ಕೆಲಸನು ಕುಟುಂಬ ಜೋಕುಲು ಬಾಲೆಲು ಮಾತ್ರ ಸೇರೊಂದು ಮಲ್ತೇರು ಮಲ್ತನ ಇಟ್ಟು ವಾವಂಜಿ ತರತ ದೋಷ ಎತ್ತಿನಲ್ಲ ಅದೇನು ದೇವಿರ್ಲ ಆರ್ಲ ದೈವಲ್ಲ ಪೂರ ನಿವಾರಣೆ ಮಲ್ತದು ನೆಟ್ಟು ಎಂಚಿನಲ್ಲ ಹೆಚ್ಚು ಕಡಿಮೆ ಇತ್ತಿನ ಅಂಡ ಈ ದೀನ ಕಾಣಿಗೆಡು ತೋಜಿ ಬರೋದು. ಇದು ಒಕ್ಕ ಕಕ್ಕೆಯನ್ನು ಕುದಿಕಿನ ಕ್ರಮ ಉಂಟು. ಕಕ್ಕೆಯನ್ನು ಕೂಡ ಇಲ್ಲದ ಜೋಕು ಬಾಲೆ ಮಾತೆಲ್ಲ ಅರಿ ಉಪ್ಪು ಪಾಡ್ದು ಐದೈನೆ ಇದ ಏರು ಮಲ್ಲ ಮಗಿಯಲ್ಲಿ ಆಯಡ ಕೊಡ್ಬೋದು ಪಿರಿಯಾಕಂತ ಕಕ್ಕೆಯನ್ನು ಕುದಿಕಿನ ಕ್ರಮ ಐದಕ್ಕ ಊರ್ದಕ್ಕಲೆ ಒಣಸು ನೀರು ಕಕ್ಕ ಇಟ್ಟು ಹೀಗೆ ಅಲ್ಲ ಬಡಿ ಬಡಿ